ನಮ್ಮ ಪೋಡ ಅತ್ತಂದೆ ಒರೋನೆ ಆಪುಜಿ. ನಮ್ಮ ನಿಕ್ಲೆ ಗೊತ್ತುಂಡು, ಜೈ ತುಳುನಾಡ್ದಾಗ ಒಟ್ಟಿಗೆಲೆ ತಂದ್ಬೋದು. ನಮ್ಮ ಪ್ರಸ್ತುತ ಮೇರಡ ಕೇಂದ್ರ ಸರ್ಕಾರ ಜವಾಬ್ದಾರಿ ವೀರೇಂದ್ರ ಹೆಗ್ಗಡೆ ಪಾತೆರ್ನಗಾರ ಪಂತೇರ್ ನಮಡ ಮೂಜಿ ಭಾಷೆದೊಟ್ಟಿಗೆ ಪೋಡು ಬಣ್ಣದು. ಅಂಚಾದ ಅವಿನ ದೆತೋ ನೋಡು, ನಮ್ಮ ಒಟ್ಟಿಗೆ ಪೋಡು. ನಿಕುಲು ಒಂಚೂರು ಅಮಸರ ಮಲ್ಪೆರೆ ಬಲ್ಲಿ. ಶಾಸಕರ ನಕಲು, ಎಮ್ಎಲ್ಎ ಮೊಕಲು, ನಮ್ಮ ಕಾರ್ಪೊರೇಟರ್ ನಕಲು ನಮ್ಮೊಟ್ಟಿಗೆ ಏಪಲ ಉಳ್ಳೇರು. ನಮ್ಮ ದಯಮಲ್ತದೆ ಸರ್ಕಾರದ ವಿರುದ್ಧ, ಪ್ರವಾಹದ ವಿರುದ್ಧ ಈಜರ ಅಕ್ಲೆಗಳಾಪು ಪ್ರವಾಹದ ಒಟ್ಟಿಗೆ ಪೋದು ನಮಕೆಂಚಿನ ಬೋಡು ಅವನ ದೆತ್ತೊಂದಂಚಿತ್ತನ ಜವಾಬ್ದಾರಿ ಅಕುಲ್ಲ ತುಳುವೇರು ಬರ್ತಾರೆ ಪಾತ್ರ. ಭರತಣ್ಣನ ಪರವಾದ, ಶಾಸಕರ ಪರವಾದ ಪಂಡೊಂದುಂಡೆ. ಖಂಡಿತವಾದ್ಲ ಈ ಸರ್ತಿ ನಮ್ಮ ಶಾಸಕರ ನಕಲು ಕರ್ನಾಟಕ ಸರ್ಕಾರದ ಕೈಟ್ ಕೇಂದ್ರದ ಎನ್ಮನೆ ಪರಿಚ್ಛೇದಕ್ಕೂ ಸೇರವನ ಇಪ್ಪಡು ಅವು ಹೋರಾಟ ಉಪ್ಪುಂಡು. ಅಂಡ ಅಧಿಕೃತ ರಾಜ್ಯ ಭಾಷೆ ನಮ್ಮ ಕುಲು ಖಂಡಿತ ಮಲ್ಪೇರು. ಆ ಭರವಸೆ ನಮ್ಮ ಮಾತಿರಲ ದೀರ್ಘನಡು ಆಗಲೇ ಬೆರಿತಾ ಕೊರಡು. ಈ ಸಂದರ್ಭ ನೆನಪುದಿಲೆ, ನಮ್ಮ ಹಿಂದೂ ಸಮಾಜದ ರಡ್ಡು ಜೀವಲಿಗೆ ಹತ್ಯೆ ಆಪುನಂಚಿತ್ತರ ನೆಕ್ ನಮ್ಮ ಪೂರ ಲಾಗಿದ ಲಡೈ ಪೂರ ಮಲ್ತ. ಅಂಡ ಆ ರೀತಿ ನ್ಯಾಯ ಸರ್ಕಾರ ಕೊರಡು ಇನಿ ಅನ್ಯಾಯಗಾರನ ಇಂಚ ಮಟ್ಟ ಮಾಡ್ತೀನಿ ಬಂತ. ಸರ್ಕಾರದ ಒಂದು ಸೂತ್ರ ನಮ್ಮ ಎದುರು ಲಡೆಯತ್ತು ಆ ಪಿರವುಡ್ದ ಹಂತ ಹಂತವಾಗಿ ಇಂಚ ಓಲು ಬೇರುಂಡು, ಕೆಟ್ಟ ಬೀಜ ಉಂಡು ತುಲೆ ಅದನ್ನು ಒಲ್ತು ಪೊಲಿಪೊಡು. ಅದೇ ರೀತಿ ಪೊಲಿಪೊನಂಚಿನ ಕೆಲಸ ನಮ್ಮ ಸರ್ಕಾರ ಮಲ್ಪೊಡು. ನೈಜ ಎಚ್ಚೆತ್ತಿನ ಏತೋ ಮುಸಲ್ಮಾನರು, ಎಚ್ಚೆತ್ತಿನ ಏತೋ ಕ್ರಿಶ್ಚಿಯನ್ ದಕುಲು, ಹಾಳಿತ್ತಿನ ಹಿಂದುಳ್ಳೊಳ್ಳೆರು, ಹಾಳಿತ್ತಿನ ಕ್ರಿಶ್ಚಿಯನ್ ದಕುಲುಲ್ಲೆರ್, ಹಾಳಿತ್ತಿನ ಮುಸಲ್ಮಾನರು. ಸರ್ಕಾರಕ್ಕೆ ಆ ರೀತಿಯ ಅನ್ಯಾಯನ ಪೊಲಿಪೊಡ ಬರ್ಪುನಂಚಿತ್ತಿನ ಏನ ಉಂಡು ಐಕುಬಡ ದೀಪೊಡು ಉದ್ದ ಬಾತೆರ್ನಿದ. ನಮಕ್ ಒಂಜಾತ್ ಸಂಕೀರ್ಣ ಪರಿಸ್ಥಿತಿಗಳು ಪೂರ ಮುರಳಿ ಪ್ರತಿಭಟನೆ ಪೂರ ಮಲ್ತಾರೆ. ಎಂಕ್ಲೆಗ್ಲ ಒಂಜಾತ ಮುಜುಗರಲಂದು, ಒಂಜಾತ ಪೋಡಿಗೆಲಂದು, ಒಂಜಾತ ಜವಾಬ್ದಾರಿಲಂದು. ಅಂಚಾದ ಅವಿನ ಉತ್ತರ ಭರತಣ್ಣಗೆ ಬಣರೆ ಒಂಚೂರು ಕಷ್ಟ ಸಾಧ್ಯ ಆಯ್ನೆ ತತ್ರ ಅವಿನ ತೆರಿಪೆ ಪಣದು ಮಂಡೊಂದು. ನಾನು ಕೂಡರ ನಾನು ಇಡೀ ಈ ತಂಡಗ್, ಜೈ ತುಳುನಾಡು ಸಂಘಟನೆ ಅತ್ತಂಡ ಬಾಕಿ ಕೂಡ ನಮ್ಮ ತುಳುವೇರು ಕುಡ್ಲ ಸಂಘಟನೆ ಸೇರಿದ ಮಾತ್ರ ಇಲ್ಲ, ಅಂಚಿನ ಮಾಧ್ಯಮ ಮಿತ್ರರಿಲ್ಲ ಸೊಲ್ಮೆ ಸಂದೇಶ ಮಂಟೊಂದು ನನ್ನ ಪಾತ್ರ ಮುಗಿಪೆ. ಸೊಲ್ಮೆ.